ಹಾಯ್ ಹಾಯ್ ಹಲೋ ಎಂಚೊಲ್ಲಾರು ಮಾಡ್ತಿರ್ಲ ಯಾನು ಹುಷಾರಿಲ್ಲ ನಿಕ್ಲ ಹುಷಾರಿಲ್ಲ ನೆನಂದಿಲ್ಲ ಇನ್ನೆಂಜಿ ಕ್ಯಾರೆಟ್ ಜ್ಯೂಸ್ ಎಂಚೆನ್ನ ಮಗಕ್ಕೆ ಮಲ್ತು ಕೊರ್ಪೆಂದು ತೂಕ ಏರೆಗ್ಲ ಪರವಲಿ ದಲ್ಲ ಪ್ರಾಬ್ಲಮ್ ದಲ್ಲ ಇಜ್ಜಿ ಅಜ್ಜಿ ಜೊಕ್ಕುರ್ನ ತಿನ್ಪುಜೇರು ಮಾಂತೆಕ್ಲೆಡ್ಡೆ ಕಣ್ಣ ದಿಷ್ಟಿಗ್ ಮಲ್ಲಕ್ಲೆ ಬರ್ನರಿಟ್ಟೆ ಯಾನು ಕ್ಯಾರೆಟ್ ತಂದೆ ಅಂಚನೆ ಸಕ್ಕರೆ ಇಷ್ಟ ಜನಕ್ಕೆ ಬೆಲ್ಲೆಲ್ಲ ಪಾಡೋಲಿ ಬೊಕ್ಕ ಪೇರು ಫಸ್ಟ್ ಪೇರು ಬೆಚ್ಚ ಪ್ರತೀಕ ಪೇರು ಬೆಚ್ಚ ಪಡು ಪೇರು ಬೆಚ್ಚಾಡು ಇದಕ್ಕೆ ಕ್ಯಾರೆಟ್ ಕಟ್ ಮಾಡ್ತದೆ ನೆಕ್ ಬಾಡಿಗೆ ಪಾತ್ರ ಬೇಯದು ಎರಡು ಮತ್ತು ಚೋಲಿಪುರ ದೆಕ್ಕೈತಲ್ಲ ಆಯ್ತು ಕಟ್ ಮಾಡ್ತದೆ ನೀರು ಪಾಡು ಬೇಯ್ಪಾಡು ಮಸ್ತ್ ಮೋಡ ಉಂಟು ಕರೆಂಟ್ ಡಿಮ್ಮ ಉಂಟು ದಾದಂಗೆ ತಾಂಡಿಚ್ಚು ನಿಕ್ಲಂಚು ಲಿಂಚನೆ ಮೋಡ ಉಂಡ ಇಂಚಿ ತಿರ್ಗನಾಗ ಲೈಟ್ ಅಪ್ ಇಂಚಿ ತೋನಾಗ ಡಿಮ್ಮ ದಾದನ್ನು ಗೊತ್ತೊಂದಿಚ್ಚು ಮೊಬೈಲ್ ಮಿಸ್ಟಿಕ್ ದಾದನ್ನು ಗೊತ್ತೊಂದಿಚ್ಚು ರಡ್ಡು ಕ್ಯಾರೆಟ್ ತಂದೆ ಪಂಡ ಎಂಕ್ಲೆನ್ನ ಮಗಕ್ಲಿ ಇರುವಿರಕತ್ತ ಕೆಲವು ಪಜ್ಜಿಲ ಪರ್ಪೆರದ ಕೆಲವು ಜೋಕ್ಲೆ ಕೊಂಡು ಪಜ್ಜಿ ಪರ್ಪುಜಿ ಇರತ್ತ ನಮ್ಮ ಇಡೀ ಕೊರ್ನೇ ತಿನ್ಪುಜಿ ಪಜ್ಜಿ ಕೊರ್ನ ತಿನ್ಪುಜಿ ನಿಕ್ಲ ಜೋಕು ತಿನ್ಪೇರ ಕ್ಯಾರೆಟ್ ಜ್ಯೂಸು ಬೊಕ್ಕ ಬೀಟ್ರೂಟ್ ಗ್ರೋಟು ಮಿಕ್ಸ್ ಮಲ್ಪುಳ್ಳ ಆಯ್ಕಪ್ಪು ಬೇಯರ್ದಿಕ್ಕ ಇದೆಲ್ಲ ಬೇಯಡು ಕ್ಯಾರೆಟ್ಲ ಬೇಯ್ತುಂಡು ಮಿಕ್ಸ್ ಜಾರ್ ಪಾಡ್ಗ ಅದಕ್ಕೆ ಪೇರು ಪಾಡ್ಗ ಕ್ಯಾರೆಟ್ ಪಾಡ್ಬೇಕು ಸಕ್ಕರೆ ಅದು ಗ್ರೈಂಡ್ ಮಾಡ್ತು ಕೆಲದಕ್ಲು ಬೆಲ್ಲ ಪಾಡುವೇರು ಬೆಲ್ಲ ಪಾಡೋಜಿ ಬೊಕ್ಕ ಏಲಕ್ಕಿ ಇತ್ತು ಏಲಕ್ಕಿ ಪಾಡೋರು ಏಲಕ್ಕಿ ಬೊಕ್ಕ ಜೇನುತುಪ್ಪ ಅವು ಇತ್ತನೆಲ್ಲ ಪಾಡೋಲಿ ಫಸ್ಟ್ ಮಿಕ್ಸ್ ಪಾಡ್ಗ ಏತ್ ನೈಸ್ ತೀರ್ದು ಅದು ಗ್ರೈಂಡ್ ಮಾಡ್ಕೊಂಬರ್ತೇನೆ ನಾನು ಕ್ಯಾರೆಟ್ ಪಾಡಿಯೇ ಇಲ್ಲಿ ಪೇರು ಪಾಡ್ಗ ಪೇರು ಪಾಡಿಯೇ ಅಂಚನೆ ಸಕ್ಕರೆ ಪಾಡ್ಗ ಏತ್ ನೈಸ್ ಬೋರ್ಡ್ ನಮಕ್ ಅದು ಗ್ರೈಂಡ್ ಮಾಡ್ಕೊಂಬರ್ಕ ಮುಚ್ಚಲ್ದಿ ಇದು ಗ್ರೈಂಡ್ ಮಾಡ್ಕೊಂಬರ್ಕ ಜ್ಯೂಸ್ ರೆಡಿ ಅಂತಿದೆ ಎಂಚ ಕಲರ್ ತುನ್ನೋಲೆ ಸೂಪರ್ ಕಲರ್ ತೂನಗನೆ ಪರ್ಕನ್ ತೋಜನ ನಿಕ್ಲೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಡೌಟ್ ಇತ್ತಂಡ ಕಮೆಂಟ್ ಕೇಳಲಿ ಇಡ್ತಲೆ ಒಂಜೆ ಗಿಡ ಇಟ್ಟಲ್ಲ ಒಂಜೆ ಪೂಟ್ ರೆಡ್ ಕಲರ್ ಸೋಕುಂಡತಲೆ ತೋಜನತೆ